ನಮ್ಮ ಪೂರ ಶಬರಿಮಲೆ ಸ್ವಾಮಿ ಅಯ್ಯಪ್ಪ ಪನ್ಪನ ಒಂಜಿ ಕನ್ನಡ ಫಿಲ್ಮ್ ಅಂತ ಓದಿಪ್ಪ. ಈ ಫಿಲ್ಮು ಸಾರತ್ತ ವರ್ಮನುತ್ತ ಸೊನ್ಪನ ಇಸವಿಡ್ ರೇಣುಕಾ ಶರ್ಮಾ ಪನ್ಪುನರ್ ನಿರ್ದೇಶನ ಮಲ್ತಿನಂಚಿನ ಒಂಜಿ ಚಲನಚಿತ್ರ. ಐಟ್ಲ ಅಯ್ಯಪ್ಪನ ಜೀವನ ಚರಿತ್ರೆ ಉಪ್ಪುನಂಚಿನ ಒಂಜಿ ಕನ್ನಡ ಫಿಲ್ಮ್. ಐಟಿಪ್ಪುನ ಪ್ರತಿ ಒಂಜಿ ಪಾತ್ರಲ ಬಾರಿ ಶೋಕುಡು ನಟನೆ ಮಲ್ತಿನಂಚಿನ ಕಲಾವಿದೇರು ಉಪ್ಪುನಂಚಿನ ಒಂಜಿ ಪಾತ್ರ. ಬೊಕ್ಕೊಂಜಿ ನಮ್ಮ ಮಣಿಕಂಠ ಪಾತ್ರ ಪಾರ್ದಿನ ಒಂಜಿ ಪಾತ್ರಧಾರಿ ಅಂತ ತೂದಿಪ್ಪುವ. ನಮ್ಮ ಅಯ್ಯಪ್ಪ ಸ್ವಾಮಿ ಎಂಚ ಉಲ್ಲೇರಂತ ತೂತಿಜ ಅಂಡ ಅಯ್ಯಪ್ಪ ಸ್ವಾಮಿ ಇಂಚೇನೆ ಇಪ್ಪೆರು ಪನ್ಪುನ ಒಂಜಿ ಕಲ್ಪನೆಯನ್ನು ಕೊರ್ನಂಚಿನವರಿ ಪಾತ್ರಧಾರಿ. ಅರ್ನ ಪುದರ್ ಡಾಕ್ಟರ್ ಸಂಜಯ್ ಶಾಂತಾರಾಮ್ ಪಂದ್ ಪ್ರಸ್ತುತವಾದಾರಿತೆ ಒಂಜಿ ಡ್ಯಾನ್ಸ್ ಕ್ಲಾಸನ್ನು ನಡಪ ಒಂದುಲ್ಲೇರು. ದೇಶ ವಿದೇಶದ ಜೋಕ್ಲೆಗ್ ಆನ್ಲೈನ್ ಅಥವಾ ಬತ್ತಿನಂಚಿನ ಜೋಕ್ಲೆಗ್ ಭರತನಾಟ್ಯಂ ಬೊಕ ಕೂಚಿಪುಡಿನ ಕಲ್ಪ ಒಂದುಲ್ಲೇರು. ಇನ್ನಿ ಅರೆ ನಾನು ಮೀಟ್ ಮಲ್ಪೆರೆ ಪೋಂದುಲ್ಲೆ ನಿಖಲ್ ಒಂಜಿ ವೇಳೆ ಆ ಫಿಲ್ಮ್ ತೂದಿಜ್ಜಂಡ ಒಂಜಿ ಕ್ಲಿಪ್ ಆಡುವೆ ತೂಲೆ. ದೇವರ ನೀನು ನಿಜವಪ್ಪ ಬಾಲಕನಾಗಿ ಹೇ ಅಯ್ಯಪ್ಪ, ನಿನ್ನೀ ಮಾಯೆಗೆ ಕೊನೆಯಿಲ್ಲ, ಈ ನಿನ್ನ ದಯೆಗೆ ಎಣೆಯಿಲ್ಲ. ದೇವರ ನೀನು ನಿಜವಪ್ಪ ಬಾಲಕನಾಗಿ ಹೇ ಅಯ್ಯಪ್ಪ.
ಎಲ್ಲರಿಗೂ ನಮಸ್ಕಾರ. ನಾನು ಡಾಕ್ಟರ್ ಸಂಜಯ್, ಭರತನಾಟ್ಯ ಹಾಗೂ ಕೂಚಿಪುಡಿ ಕಲಾವಿದ, ಸಿನಿ ಹಾಗೂ ಧಾರಾವಾಹಿ ಕಲಾವಿದ. ನೀವೆಲ್ಲರೂ ನನ್ನನ್ನು ಅಯ್ಯಪ್ಪನ ಪಾತ್ರದಲ್ಲಿ ನೋಡಿದ್ದೀರಾ ಅಂತ ಅಂದ್ಕೊಂಡಿದ್ದೀನಿ. ಸೊ ಇಲ್ಲಿ ನೋಡಿ, ನಿಮ್ಮ ಮೆಚ್ಚಿನ ಸ್ನೇಹಿತರು ನಿಖಿಲ್ ಅವರು ಬಂದಿದ್ದಾರೆ. ಇವತ್ತು ಬಂದು ನನ್ನನ್ನು ಭೇಟಿಯಾಗಿದ್ದಾರೆ. ನನ್ನನ್ನು ಮಾತಾಡಿಸ್ಬೇಕು ಅಂತ ಬಂದು ನಮ್ಮ ನೃತ್ಯ ಶಾಲೆಯನ್ನು ನೋಡಿ, ಇಲ್ಲಿ ಏನೇನು ಚಟುವಟಿಕೆಗಳು ನಡೀತಾ ಇದೆ ಇವೆಲ್ಲವನ್ನೂ ಅವರು ನೋಡಿ ಬಹಳ ಆನಂದಪಟ್ಟಿದ್ದಾರೆ. ಆದಷ್ಟು ಬೇಗ ಭಗವಂತನ ಇಚ್ಛೆ ಆದರೆ ನಾನು ನಿಮ್ಮ ಊರಿಗೆ ಬಂದು ನಿಮ್ಮನ್ನು ಭೇಟಿಯಾಗುವಂತಹ ಅವಕಾಶ ನನಗೆ ಸಿಗಲಿ ಅಂತ ನನ್ನ ದೇವರಲ್ಲಿ ಪ್ರಾರ್ಥಿಸ್ತೀನಿ. ಆ್ಯಂಡ್ ಲುಕಿಂಗ್ ಫಾರ್ವರ್ಡ್ ಟು ಸೀಯಿಂಗ್ ಯು ಆಲ್ ವೆರಿ ಸೂನ್. ಥ್ಯಾಂಕ್ ಯು. ಎಲ್ಲ